ತಬುರ್ದುಲೆ ಪರಪುಂಡು. ಬರ್ಸ ಬರೊಂದೆ ಉಂಡು ಮರಣಿರ್ದಿಂಚಿಲ ಒಂಜಿ ದಿನ ಚೂರು ಕಮ್ಮಿ ಆಪುಂಡು ಆತೆ ಬೊಕ್ಕ. ಪೋಯಿ ಉಂತೊನ್ನಿನ ಪೋಯಿ ಉಂತುಂದಾಯ್ ಪೋಯ್ ಬಲ್ಪ. ಈತ್ ಮಲ್ಲ ತಾರಾಯಿಗೆ ತೊಂದೆ ಉಂದೆಕ್ ದೇಪಂಡ ಗಸಿ ಗಸಿ ತಲೆಕ ಮಲ್ಪೊಡತೆ. ಹಾಯ್ ಮಾತೆರೆಗ್ಲಾ. ಯಾನಿನಿ ಸುಮಾರು ದಿನೊಡ್ದು ಬೊಕ್ಕ ಇನಿ ವಿಡಿಯೋ ಪಾಡೊಂದುಲ್ಲೆ. ಮಸ್ತ್ ದಿನ ಆಂಡ್ ವಿಡಿಯೋ ಮಲ್ಪಂದೆ. ವಿಡಿಯೋ ಮಲ್ಪರೆಗ್ ಒಂಥರ ಮೂಡ್ಲ ಸರಿ ಇತ್ತುಜಿ. ಬೊಕ್ಕ ಮಸ್ತ್ ಬ್ಯುಸಿ ಆದ್ಲ ಇತ್ತೆ. ಚೂರು ಕಿರಿಕಿರಿ ಇತ್ತುಂಡು. ಅಂಚಾದ್ ವಿಡಿಯೋ ಪೂರ ಕಂಟಿನ್ಯೂಸ್ ಪಾಡ್ರೆ ಆವೊಂದಿತ್ತುಜಿ. ಬೊಕ್ಕ ಯಾನಿನಿ ಒಂಜಿ ನಿಗಲುಂಟು ಒಂಜಿ ಟ್ರೆಡಿಷ್ನಲ್ ರೆಸಿಪಿ ಶೇರ್ ಮಲ್ಪೊಡು ಪಂದುಲ್ಲೆ. ಮಸ್ತ್ ದುಂಬುಡ್ದಿಂಚಿ ಮಲ್ತೊಂದಿತ್ತಿನಂಚಿತ್ತಿನ ರೆಸಿಪಿ. ಮಸ್ತ್ ಜನಕ್ಕೆ ಅವು ಇಷ್ಟ ಇಪ್ಪುಂಡು. ಎರೆಗ್ ಇಷ್ಟ ಉಂಡು ಅಕುಲು ಫಸ್ಟ್ ಆದ್ ಉಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತೂದು ಬೊಕ್ಕ ಕಮೆಂಟ್ ಪಾಡ್ಲೆ, ಎರೆಗ್ ಪೂರ ಉಂದು ರೆಸಿಪಿ ಇಷ್ಟ ಪಂದ್. ಎಂಕ್ ಮಸ್ತ್ ಇಷ್ಟ. ಅಂಚನೆ ಅವನ್ ನಿಗಲುಂಟು ಶೇರ್ ಮಲ್ಪರೆ ಉಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತೂಂದುಲ್ಲೆರ್ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ಲ ಮಲ್ಪಲೆ. ಇನ್ನಿತೇನ್ ಏನ ರೆಸಿಪಿ ಮಲ್ತೆ ಬೊಕ್ಕ ಕಾಂಡೆ ಚಾಕ್ ಏನ ಮಲ್ದೆ ಪೂರ ನಿಗಲುಂಟು ಶೇರ್ ಮಲ್ಪುವೆ. ವಿಡಿಯೋ ಕಂಟಿನ್ಯೂ ತೂಲೆ. ಬರ್ಸ ಬರೊಂದೆ ಉಂಡು ಮರಣಿರ್ದಿಂಚಿಲ ಒಂಜಿ ದಿನ ಚೂರು ಕಮ್ಮಿ ಆಪುಂಡು ಆತೆ ಬೊಕ್ಕ ಕಂಟಿನ್ಯೂಸ್ ಬರ್ಸನೆ ಉಂಡು. ಇತ್ತೆಲ ಬರೊಂದೇ ಉಂಡು ತುಲೆ. ಮೂಜಿ ಭಾಗಗೆ ತೊಂದೆ ಪಿಜಗಾಯ್ದ. ಉಂದೆನ್ ಇತ್ತೆ ನೀರ್ಡ್ ಪಾಡ್ದಿ ಅದೇ ಪಂಡ ಉಪ್ಪುಡು ಇತ್ತಿನ ಉಪ್ಪು ಜಾಸ್ತಿ ಪಾಡುವತ್ ನಮ ಹಾಲಾರೆ ಬಲ್ಲಿ ಪಂದ್. ಅಂಚ ಉಂದು ಉಪ್ಪುಡು ಇತ್ತಿನ ಎನ್ನ ಒಂತೆ ಪೊರ್ತು ನೀರು ಪಾಡ್ದ್ ದೀವೊಡು, ಉಪ್ಪು ಬುಡ್ಪುಂಡು. ಅಂಚ ಉಂದೆನ್ ನನ ಮೂರ್ರೆಗ್ ಉಂಡು. ಮೂರ್ನಗ ಉಂದು ಗೂಂಜಿ ಉಂಡತೆ, ಉಂದೆನ್ ಗೆತ್ತ್ ದಕ್ಕೊಡು. ಬೊಕ ಪೂರ ಮೂರುಡು ಮೂರು ಅಯಾನ್ ಅದ ಮುಟ್ಟ ನೆಕ್ಕೊಂಜಿ ಪಾಡ್ರೆ ಅಂಬಡೆ ಕೊಯ್ಯೊಂಬರ್ಕ ನಮ. ಇಶಾನ್ಲ ಐತೆ ಅಂಬಡೆ ಕೊಯ್ಯರ ಪೋಂದುಲ್ಲ ಅಲ್ಲಿ ಮುಲ್ಲ ಚಾ ನಾಲ್ ಅಂಬಡೆ ಕೊಯ್ಕದ್ ಮುಲ್ಪನ ಉಂಡು ಮರ. ಮಸ್ತ್ ಅಂಬಡೆ ಆತುಂಡು ಐಟ್. ಇತ್ತೆ ನಾಲ್ ಕೊಯ್ಯೊಂಬರ್ಪೆ ಬಂದು. ಒಂಚೂರು ಬೊಲ್ಕಿರಾಂಡ್ ರಡ್ಡೆ ನಿಮಿಷ ಅದಗನೆ ಬರ್ಸ ಬೂರುಂಡು. ಇತ್ತೆ ವರ ಕುಂಟು ಪಾಡ್ದಿತ್ತೆ ಬೊಲ್ಪ ಬೊಲ್ಕಿರಾಂಡ್ ಅದಗನೆ ಬರ್ಸ ಬರ್ತುಂಡು. ಗೆಪ್ಪೊಡಾಂಡ್ ಇತ್ತೆ. ಅಂಚನೆ ಅಂಚಿನ ಮುಗಾಲುಂಡು. ಬರ್ಸ ರಡ್ಡ್ ನಿಮಿಷ ಬರ ಬರಂಪು ಇಪ್ಪುಂಡು. ಇತ್ತೆ ಅಂಬಡೆ ಕೊಯ್ಕ. ಅಂಬಡೆ ಇದು ಮಲ್ಲ ಆತುಂಡು. ಎಂಕ್ ಜಾಸ್ತಿ ಬೊಡ್ಚಿ, ಒಂಜಿ ನಾಲ್ ಅಂಬಡೆ ಕೊಯ್ಪೆನ್ ಇತ್ತೆ. ತಬುರು ತೂಲ, ತಬುರು ತಬುರು ಉಂಡು ಮಸ್ತ್ ನೆಟ್. ನಾಲಿಯ ಬೊಕ್ಕ ನಾಲ್ ಕೊಯ್ಪೆ ಎಕ್ಸ್ಟ್ರಾ. ದಾಯೆ ಪಂಡ ಬೆಂಡೆ ಕಂದೆನ್ ಐಕ್ ಪಾಡ್ರೆಗ್ ಇರ್ಲೆಗ್ ಕೊಯ್ದು ಕೊನ್ಪೆ. ಬರ್ಸ ಅರೊಂದು ಬೊಕ ಒಂಚೂರು ಉದಾಸೀನ ಆಪುಂಡು. ಇಂಚಿ ಬರ್ರೆ ಮೂಲು ಬಲ ಇಶಾನ್ ಇಂಚಿ ಬರ. ನೀರಿಗೆ ನೀರು ನೆಟ್ಟೆ ಕೊಯ್ತು. ಮೂಲೊಂಜಿ ಉಂಡತ. ಬೊಕ ಇಂಚಿ ಪಜಿರ ಉಂಡು. ಇಂಚಿ ಬರ್ರೆ ಆಪುಜಿ. ತಬುರು ತೂಲೆ ಪರಪುಂಡು. ಅಂಬಡೆ ಉಪ್ಪಡ್ ಪಾಡ್ರೆ ಶೋಕ್ ಆಪುಂಡು. ಇತ್ತೆನೆ ಅವೆನ್ ಒಂತೆ ಮೂರ್ದು ಉಪ್ಪು ಪಾಡ್ದಿ ಅಂತ ತಬುರು ಕೊಡಿಕಡೆ ಪರತೊಂದುಂಡು. ಉಪ್ಪುಡು ಪಾಡ್ದಿಂಡ ಉಪ್ಪಡ್ಗ್ ಲಾಯ್ಕ್ ಆಪುಂಡು. ಇಜ್ಜಿಂಡ ನವಂತೆ ಬರ್ಸ ಇಜ್ಜಿಂದಾಂಡ ನುಂಗಾತ್ಲ ಪಾಡ್ರೆ ಆಪುಂಡು. ಅವೆನ್ ಕೆತ್ತೆನ್ ನುಂಗಾತ್ಲ ತೂವೊಡು. ಎಂಕ್ ಎಂಚಾನ ಚೂರು ಉಪ್ಪಡ್ ಪಾಡೊಡು. ಈ ಉಪ್ಪುಡು ಪಾಡ್ದು ಇದು ಅದಾದಗನೆ ಮಲ್ಪರೆ ಆಪುಂಡ ತೂವೊಡು ಇತ್ತೆ. ಸುಮಾರು ಅಂಬಡೆ ಉಂಡು ಮಾತ್ರ ನೆಟ್. ಒಂಚೂರು ಮಸ್ತ್ ಐಟ್ ಕೆಸರು ಇತ್ತಿನ ಬಂದು ತೋಡು ಬತ್ತೀನಿ ಕಾರ್ ದೆಕ್ಕರೆಗ್. ಲಾಯ್ಕುಂಡು ನೀರು. ಎನ್ನ ಪಿರವುಡು ಮೊಗುಲ್ಲ ಬೈದೆರ್. ಪೊಯ್ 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 ಇಲ್ಲ ಪೊಯ್ ಪೊಯ್. ನೆಟ್ಟದಲ್ಲ ಮೀನಿಜ್ಜಿ ಮ್ಯಾವ್ ಬಂದ್ರೆ ಮೀನು ಮಲ್ಪನಾಗ ಬತ್ತಾರ ಪೋಯ್ ನೀವು. ಪೊಯ್ ಪೊಯ್ ಎದುರು ಬಲೆ ಪೊಯ್ ಪೊಯ್ ಬಲ ಇಲ್ಲ ಬಲ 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 ಪೊಯ್. ಪೋಯ್ ಉಂತೊನ್ನಿನ ಪೋಯ್ ಉಂತುಂದಾಯ್ ಪೋಯ್ ಬಲ್ಪೋ ಪೋಯ್ ಪೋಯ್. ಗಟ್ಟಿ ಉಂಡು ಒಂದು ಅನ್ಸತ್ತೆ ಮೂರು ಚೂರು ಕಡಕ್ಕಾಂಡು ಎನ್ನ ಕತ್ತಿ ಬರ್ತೆ ಇಜ್ಜ ಗೊತ್ತಿಜ್ಜಿ. ಪೆಜಕಾಯಿ ಗಟ್ಟಿಯ ಕತ್ತಿ ಬರ್ತೆ ಇಜ್ಜ ಗೊತ್ತಿಜ್ಜಿ. ಎಲ್ಲ ಎಂಚ ಇಪ್ಪುಂಡು ಒಂದು ಗೂಂಜಿಗೆ ಇಪ್ಪೊಡು ನೆತ್ತ. ಎನ್ನಿಗಲ ಮೂರು ನಾಲ್ ಎಂಚ ತೋಜಾವೆ ಬಂದು ವಿಡಿಯೋ ಮಲ್ತೀನಿ ಕೂಡ. ಪೆಜಕಾಯಿ ಬೇಗ ಬೇಯ್ಪುಂಡು ನೆತ್ತ ಬಿತ್ತು ಉಂಡತೆ ಒಂದು ಬೇಯರ್ ಒಂಚೂರು ಟೈಮ್ ತಾಕೊಂಡು ಅಂಚಾದ್ ಒಂಚೂರು ಪೊರ್ತು ತಾಗುಂಡು ಇಜ್ಜಿಂಡ ಬೇಗ ಬೇಯ್ಪುಂಡು. ಯಾನ್ ಪೂರ ಪೆಜಕಾಯಿ ಮೂರೊನ್ವೆ ಇದೇಡು ಬರ್ಸಲ ಬರೊಂದುಂಡು. ಅಲ್ಲಿ ಪೆಜಕಾಯಿ ಮೂರ್ದು ನೀರು ಪಾಡ್ದಿಯ ನೀರುಡು ಇಪ್ಪೊಡು ದಾಯೆ ಪಂಡ ಇಜ್ಜಿಂಡ ಐತ ಕಲರ್ ಚೇಂಜ್ ಆಪುಂಡು. ನೀರು ಕಾಲಿ ಇಂಚನೆ ಮೂರ್ದಿಡ ಕಪ್ಪು ಕಪ್ಪು ಆಪುಂಡು. ನೀರಿಗೆ ಪಾಡ್ದಿಲ್ಲಿ ಪೆಜಕಾಯಿ ಲುಂಬುದ್ನೆಕ್ ಪಾಡೊಂದುಲ್ಲೆ ಮಣ್ಣ ಬಿಸಲೆಗ್. ಮಣ್ಣ ಬಿಸಲೆಡ್ ಮಲ್ತಿನ ರುಚಿ ಬಾರಿ ಶೋಕು. ಅಂಚಾದ್ ಮಣ್ಣ ಬಿಸಲೆಡ್ ಪೆಜಕಾಯಿ ಪಾಡಿಯೆ. ಪೆಜಕಾಯಿ ಪಾಡ್ದು ರಡ್ಡ್ ಅಂಬಡೆ ತೂಲೆ ಇಂಚ ಗುದ್ದುದೆ ಒಂದೊಂತೆ ಲತ್ತ್ ಲತ್ತ್ ಅಂಬಡೆ ಉಂಡತೆ ಇಂಚ ಗುದ್ದುದು ನೆಕ್ಕ್ ಪಾಡೊಂದುಲ್ಲೆ. ಪುಲಿ ಬುಡ್ಪುಂಡು ಲಾಯ್ಕಡ್ ಜಾಸ್ತಿ ಪುಲಿಲ ಆವರೆ ಬಲ್ಲಿ. ಬೊಕ ಒಂತೆ ನೀರು ಪಾಡ್ದು ದಿಕ್ಕೆಲ್ಡ್ ಬೇಯ್ಯರ ದೀಪೆ. ದಾಯೆಗ್ ಪಂಡ ಇತ್ತೆ ಯಾನ್ ಉಪ್ಪು ಪಾಡೊಂದಿಜ್ಜಿ. ನೆತ್ತ ಉಪ್ಪು ಉಂಡತೆ ಉಪ್ಪುನು ಚೆಕ್ ಮಲ್ತೊನುವೆ ಅರೆಪು ಪಾಡ್ದಾಯಿ ಬೊಕ್ಕ ಬೋಡುಂದಾಂಡ ಮಾತ್ರ ಪಾಡ್ವೆ. ಗಡಿಕ್ ಉಪ್ಪು ಇಪ್ಪುಂಡು. ಉಪ್ಪುದ ಅಗತ್ಯ ಉಂಡುಡ ಬೊಕ್ಕ ಉಪ್ಪು ಪಾಡ್ವೆನ ಇಜ್ಜಂದ್ ಯಾನ್ ನಿಕಲೆ ಪನ್ಪೆ. ಇತ್ತೆ ಉಂದೆನ್ ದಿಕ್ಕೆಲ್ ಬೇಯ್ಯರ ದೀಪೆ. ಬೇಯರ್ ದೀಯತೆ ಸರಿ ಬೇಯರ್ ಒಂಜಿ ಈತ್ ಮಲ್ಲ ತಾರಾಯಿಗೆ ತೊಂದೆ ಉಂದೆಕ್ ದೇಪಂಡ ಗಸಿ ಗಸಿ ಲೆಕ ಮಲ್ಪೊಡತೆ ಅರೆಪು ಒಂತೆ ದಪ್ಪ ದಪ್ಪ ಇಪ್ಪೊಡು ಐಕ್ ಈತ್ ಮಲ್ಲ ತಾರಾಯಿನ್ ಪಿರಿದಿಗೆ ತೊನ್ವೆ. ನೆಕ್ ಮುಂಚಿ ತಾರಾಯಿ ಮಂಜೊಲು ಕೊತ್ತಂಬರಿ ಸಾಸಿಮೆ ಒಂಚೂರು ತೂಲೆ ಬೊಕ ಒಂಚೂರು ಜೀರಿಗೆ ಈತೆನ್ ಪಾಡ್ದ್ ಯಾನ್ ಕಡೆವೊನುವೆ ಅರೆಪು ಕಡೆ ದೀಪೆ. ಅಂಚಿಡ್ ಬೇಯೊಂದುಂಡು ಕೈಪು. ಇತ್ತೆ ಪೆಜಕಾಯಿ ಬೇಯ್ದುಂಡು. ಪೆಜಕಾಯಿ ಆಂಡ ಬೇಗ ಬೇಯ್ಪುಂಡು ಐತ ಬಿತ್ತು ಬೇಗ ಬೇಯ್ಪುಜಿ. ಅಂಚದ ಯಾನ್ ಬೇಯ್ದುಂಡ ಇಜ್ಜ ತೂಯೆ ಲಾಯ್ಕಡ್ ಬೇಯ್ದುಂಡು. ಇತ್ತೆ ಅರೆಪು ಕೂಟುವೆ ನೆಕ್ಕ್. ಒಂದೊಂತೆ ದಪ್ಪ ದಪ್ಪನೆ ಉಪ್ಪೊಡು ಮಸ್ತ್ ನೀರ್ ಅರಬಲ್ಲಿ. ನೀರಾಂಡ ಆತ್ ರುಚಿ ಆಪುಜಿ ಬೊಲ್ಲದ ಲೆಕ್ಕ ಆಪುಂಡು. ಅಂಚ ಮಲ್ಪೊಡ್ಚಿ ಗಸಿ ಗಸಿ ಈ ಟೈಪ್ ಮಲ್ಪೊಡು. ನೆಕ್ಕ್ ಒಂತೆ ನೀರು ಪಾಡೊನುವೆ ಯಾನ್. ಪೆಜಕಾಯಿದ ಚಟ್ನಿಲ ಮಲ್ಪುವೆರ್. ಬೊಕ್ಕ ಗೂಂಜಿ ಉಪ್ಪಡ್ ಪಚ್ಚಿರ್ ಪೂರ ಲಾಯ್ಕ್ ಮಲ್ಪುವೆರ್ ನೀರ್ಡ್ ಪಾಡ್ದಿನ. ಇಂಚ ದಪ್ಪ ದಪ್ಪ ಇಪ್ಪಡ್ ಅರೆಪು. ದಪ್ಪ ದಪ್ಪ ಅರೆಪು ಇತ್ತುಂಡ ರುಚಿ ಆಪುಂಡು. ಸರಿ ಕೊದ್ಯೊಡು. ನೀರ್ಡ್ ಪಾಡ್ದಿನ ಉಪ್ಪು ಉಪ್ಪು ಪಾಡ್ದು ನೀರು ಪಾಡ್ದಿಪ್ಪತ್ತಿನ ಅರೆಗುಲು ಪೂರ ಮರಿಯಲಗೋಸ್ಕರ ಕುಕ್ಕು, ಉಪ್ಪಡ್ ಬಚ್ಚಿರು, ಬೊಕ ಗೂಂಜಿ, ಪೆಜಕಾಯಿ ಉಪ್ಪುಡು ಪಾಡ್ದಿನ ಮಸ್ತ್ ಮಸ್ತ್ ಇಷ್ಟ. ಅಂಚ ಪೆಜಕಾಯಿಲ ಬಾರಿ ಇಷ್ಟ. ಅಂಚ ಇನಿ ಪೆಜಕಾಯಿದ ಗಸಿ ಮಲ್ತಿನಿ. ನೆತ್ತ ಚಟ್ನಿಲ ಮಲ್ಪುವೆರ್. ನೆಕ್ಸ್ಟ್ ಟೈಮ್ ಒರ ಯಾನ್ ಟ್ರೈ ಮಲ್ಪುವೆ ಅವ್ಲ. ನಿಕಲ್ನ ಶೇರ್ ಮಲ್ಪರೆ ಆಪುನಂದ್. ನೆಕ್ ಅರೆಪುಗು ಚೂರು ಉಪ್ಪು ಬೋಡಿತ್ತುಂಡು ಪಂಡ ಉಂದೆಕ್ ಉಪ್ಪುಂಡು ಗಡಿಕ್ ಉಪ್ಪು ಪಾಡ್ದಿನನೆ ಅರೆಪುಗು ಚೂರು ಕಮ್ಮಿ ತೋಜುಂಡು. ಅಂಚಾದ್ ಯಾನ್ ಇತ್ತೆ ಪಾಡ್ನ ಐಕೆ ಪನ್ನಿ ಸುರುಟೆ ಉಪ್ಪು ಪಾಡೊಡ್ಚಿ. ಉಪ್ಪು ಒರ ಒರ ಗಡಿಟ್ ಹೆಚ್ಚ ಆಂಡ ಅರೆಪುಗ್ಲ ಉಂಡು. ಸರಿ ಕೊದಿ ಬರಡೊಂದು. ಪೆಜಕಾಯಿದ ಗಸಿ ರೆಡಿ ಆಂಡ್. ಮಸ್ತ್ ಸೂಪರ್ ಟೇಸ್ಟ್ ಆಪುಂಡು. ಪುಲಿ ಪುಲಿಕ್ ಅಂಬಡೆ ಪಾಡ್ದೆ ಅಂಚದ ಬಾರಿ ರುಚಿ ಆಪುಂಡು. ಇಂಚ ಒರ ನಿಕುಲ್ಲ ಟ್ರೈ ಮಲ್ತುಲ್ಲೆ ನುಪ್ಪುಂಡ್ರೆಗ್ಲ ಲಾಯ್ಕ್ ಆಪುಂಡು. ಬರ್ಸ ಪೂರ ಬನ್ನಗ ಪುಲ್ಪನೆ ಅದು. ಇತ್ತೆ ಯಾನ್ ಉಂದೆನ್ ಜಾವ ದೀಪೆ ತಿರ್ತ್. ರೆಸಿಪಿ ಪೂರ ದುಂಬು ಮಸ್ತ್ ಮಲ್ತೊಂದಿತ್ತೆರ್. ಆಂಡ ಇತ್ತೆ ಒಂತೆ ಮಸ್ತ್ ಕಮ್ಮಿ ಆತುಂಡು. ಆಂಡಲ ಕೆಲವೆರ್ ಕೆಲವೆರೆಗ್ ಇಷ್ಟ ಇಪ್ಪುಂಡು. ಅಕುಲು ಎಂಚಾಂಡಲ ಟ್ರೈ ಮಲ್ಪುವೆರ್ ಒಲ್ಲ ಕಂತುದು ಏರ್ನ ಇಲ್ಲಲ ಪಾಡ್ದೆರ್ಡ ಅಂಚ ಕಂತುದು ಟ್ರೈ ಮಲ್ಪುವೆರ್. ಅಂಚ ಎಂಕ್ ಮಸ್ತ್ ಇಷ್ಟ. ಯಾನ್ ಪಾಡ್ದಿಜಿ, ಎಂಕ್ಲ ಕೊರ್ತಿನೇನೆ ಇನಿ ಕೈಪು ಮಲ್ದಿನಿ. ಉಂದೆನ್ ಕುಡ್ತ ಸಾರುಗ್ ಪಾಡ್ವೆರ್, ತೌತೆಗ್ ಪಾಡ್ವೆರ್, ಅಂಚ ಬೇತೆ ಬೇತೆ ತರಟ್ ಉಂದು ಕೈಪುಲ ಮಲ್ಪುವೆರ್. ಬಾರಿ ರುಚಿ ಆಪುಂಡು. ಅಂಚ ನಿಕಲೆಗ್ ಉಂದು ಇಷ್ಟ ಉಂದೆನ್ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಬೊಕ ಕಮೆಂಟ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗ್ಲ ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay, bye.